ತುಳುನಾಡದ ಮಾತಾ ತುಳುವಪ್ಪ ಜೋಕಲಿಗೆ ನೀಟಪ್ಪ ಪುಡ್ಯ ಬೋಡೊಂದು ಯಾನು ಸುದರ್ಶನ್ ಸುರತ್ಕಲ್ ಜೈ ತುಳುನಾಡು ಸಂಘಟನೆದ ಕೇಂದ್ರ ಸಮಿತಿದ ಗುರುಕಾರ್ಯಪಾತ್ರರೊಂದಲೆ ನಮ್ಮ ತುಳು ಭಾಷೆದ ಮಿತ್ತು ಸಾಮಾಜಿಕ ಜಾಲತಾಣ ನಡತೊಂದು ಪುನಂಚಿನ ಅವಮಾನ ದುಪ್ಪು ಅಂಚನೆ ರಾಜ್ಯ ಸರ್ಕಾರ ನಮ್ಮ ಭಾಷೆದ ಮಿತ್ತು ತುಪ್ಪದಿನಂಚಿನ ನಿರ್ಲಕ್ಷ್ಯನ ಮಾತೇರ್ಲಗಿಲ ಮನಸ್ಸಿಗೆ ಗೊತ್ತು ಪುನಂಚಿನ ವಿಚಾರ ಈ ಮನಸ್ಸದ ಬೇನನ್ನು ನಮ್ಮ ಮಾತೇರ್ಲ ಕುಡರ ಗಟ್ಟಿ ಸ್ವರ ಮಲ್ತದ್ದು ರಾಜ್ಯ ಸರ್ಕಾರಕ್ಕೆ ಕೇನು ನಂಚಿನ ದಿನ ಬೈದಿನ ಒಂದುವೇ ಆಯ್ತಾರ ಕಾಂಡ ಆಜಿ ಗಂಟೆ ಹಿಡಿದು ರಾತ್ರಿ 12 ಗಂಟೆ ಮುಟ್ಟ ಒಜಿ ಜೈ ತುಳುನಾಡು ಸಂಘಟನೆ ಟ್ವಿಟ್ಟರ್ ಅಭಿಯಾನ ಕಾರ್ಯಕ್ರಮವನ್ನು ಮಲ್ತೊಂದುಂಡು ಒಂದೆಟ್ಟು ಮಾತಾ ತುಳುವೇರು ಪಾಲ್ಪಡೆಯೋಡು ಬಂದು ಕೇನೊಂದಿಲ್ಲ ಈ ಟ್ವಿಟ್ಟರ್ ಅಭಿಯಾನ ನಿಖಲ್ ಮಲ್ಪೋಡ ಏನೈತೆ ನಿಖಲ್ನ ಉಡಲದ ಬೇನೇನು ರಾಜ್ಯ ಸರ್ಕಾರಕ್ಕೆ ಟ್ವಿಟ್ಟರ್ದ ಮುಖೇನ ಹ್ಯಾಶ್ಟ್ಯಾಗ್ ತುಳು ಅಫಿಷಿಯಲ್ ಇನ್ KAKL ಪನ್ಪುನ ಹ್ಯಾಶ್ಟ್ಯಾಗ್ ದೊಟ್ಟುಗು ನಮ್ಮ ಬೇನೇನು ರಾಜ್ಯ ಸರ್ಕಾರಕ್ಕೆ ಅಂಚನೆ ನಮ್ಮ ಶಾಸಕರು MLA ಶಾಸಕರನ ಕಲೆಗೆ MP ನ ಕಲೆಗೆ ತೇರಿಪವನಂಚನ ಬೇಲೆನ ಮಲ್ಪೋಡು ಉಂದೆತ ಮುಖೇನ ನಮ್ಮ ಭಾಷೆದ ಮಿತ್ತು ನಡತೊಂದು ಪುನಂಚಿನ ಅವಮಾನ ದೌರ್ಜನ್ಯದ ವಿರುದ್ಧವಾದ ಮಾತಾ ತುಳುವೇರು ಒಟ್ಟಾದ ನಮ್ಮ ರಾಜ್ಯದ ಅಧಿಕೃತ ಭಾಷೆಯಾದ ತುಳು ಭಾಷೆಯನ್ನು ಸೇರ್ಪೋಡು ಪುನಂಚಿನ ನಮ್ಮ ಉಡಲದು ನಿಪುಣು ರಾಜ್ಯ ಸರ್ಕಾರಕ್ಕೆ ತೆರಿಪೋಡು ಉಂದೆತ ಮುಖೇನ ನಮ್ಮ ಭಾಷೆಗೆ ಮಾನ್ಯತೆ ತಿಕ್ಕೋಡು ಬಂದು ನಿಕಲ ಮಾತೆರಡ್ಲ ಈ ಟ್ವಿಟ್ಟರ್ ಅಭಿಯಾನ ಪಾಲು ಪಡೆದು ಈ ಟ್ವಿಟ್ಟರ್ ಅಭಿಯಾನ ಯಶಸ್ಸು ಮಲ್ಪಡು ಬಂದು ನಿಕಲ ಮಾತೆರಡ ಭಿನ್ನಯ ಮತ್ತೊಂದಿಲ್ಲ ನಿಕಲ ಮಾತೆರಡಲ ಕುಡರ ಭಿನ್ನಯ ಈ ಐತಾರದಾನಿ ಕಾಂಡ ಆಜಿ ಗಂಟೆ ಹಿಡಿದು 16 ಮುಟ ನಿಕಲು ಮಾತೆರ್ಲ ಟ್ವಿಟ್ಟರ್ ಅಭಿಯಾನ ಪಾಲು ಪಡೆದು ಅಪ್ಪೆ ಭಾಷೆದ ಪೊರಂಬಾಟಗೆ ನಿಕಲು ಕೈ ಸೇರದು ಅಪ್ಪೆ ಭಾಷೆ ಗೆಲ್ಪುಲಕ ಮಲ್ಪಲೆ ಸೊಲ್ಮೇಲು ಜೈ ತುಳುನಾಡು ಜೈ ತುಳುವಪ್ಪೆ.